ಸಾರಿ, ಸ್ವರಪೂತು ನಿನ್ನ ನಿಗ್ಲಿಂಚ ಬೊಬ್ಬೆ ಬಾಡ್ನ ಯಾನ್ ಒಂಜಿ ರಡ್ಡ್ ವಾರ ನಿದ್ರಾಗ ಜನ್ನಗೆ ಎನ್ನ ಸ್ವರ ಪೋತು. ನಿಗ್ಲು ಏಪಡ್ದು ಬೊಕ್ಕ ತಯಾರಾತಾರ, ನಿಗ್ಲೆಂಚ ಸ್ವರ ಒರಿ ಉಂಡು ಅದು ಗೊತ್ತು. ಯಾನ್ ದುಂಬುಡದೆ ಯಾನ್ ನಲ್ಲ ಪರ ಉರ್ದಾಯಿ ಅತ್ತಿ, ಯಾನ್ ಒಂದುವೇ ಉರ್ದಾಯಿನಿ. ಯಾನ್ ಒಂದುವೇ ಕಂಬಳದ ಕಣ್ಣುಡು ಪ್ರತಿ ವರ್ಷಲ ಯಾನ್ ಮೂಲೆ ತಿರ್ಗೊಂದಿಪ್ಪುನಾಯಿ. ಏಪಲ ನಿಗ್ಲ ಲೆಕ್ಕನೆ ಅವ್ಲು ಇತ್ತೊಂದಿತ್ತೆ. ಇನಿದಾದ ನಮ್ಮ ಮಿತ್ತ ಚಾವಡಿಗೆ ಬೈದೆ. ಕಾರಣ ಕಾಂತಾರ ಪನ್ಪಿನ ಒಂಜಿ ಚಿತ್ರ ಕಾರಣ ಆತಂಡು. ಅವಿಟ್ಲ ಒಂಜಿ ಎಲ್ಲಿಯ ಒಂಜಿ ಟೈಲರ್ದ ರೂಪಡು ನಮ್ಮ ಕಂಬಳೆಲ್ಲ ತೋಜಾದ. ಆ ಕಂಬಳದ ಒಂಜಿ ಸೀನ್ ತೋಜಾಯಿರ ಬಡದು ನಾವು ಒಂಜಿ ವಾರ ಶೂಟಿಂಗ್ ಆತನಲ್ಪ. ಒಂಜಿ ವಾರ ಶೂಟಿಂಗ್ ಆತನ ಅವೇಕ್ ಬಾಡದ ಒಂಜಿ ತಿಂಗಳು ದುಂಬು ರಿಷಬ್ ಶೆಟ್ಟರು ತಯಾರಾತೇರು. ಇಂದಕ್ಕೆ ಪ್ರತಿ ವರ್ಷಲ ಈ ನಮೂನೆ ಕಂಬಳದ ಬಗ್ಗೆ ಈತ್ ಕಾಲೇಜ್ ವಹಿಸೊಂದು ಮಲ್ಪಡುಂದಂಡ ಇಂದೆತ ಪಿರವುಡು ಏತ್ ಬಂಗ ವೈದ್ಯರ ಮನ್ಪಿನ ಇತ್ತ ಗೊತ್ತಾವೊಂದುಂಡು. ಎಂಗ್ಲು ಮುರನ್ ಮುರನ್ ಒಂಜಿ ಚಿಕ್ಕಬಳ್ಳಾಪುರದ ಒಂಜಿ ಉತ್ಸವ ತೂತ. ಅಂಡ ಚಿಕ್ಕಬಳ್ಳಾಪುರದ ರಡ್ಡು ಬಾಲ ಉತ್ಸವ ಎಂಕಿನಿ ತೋಜೊಂದುಂಡು ನೀ ಕಣ್ಣೆದುರೆ. ಆತ್ ಜನ ಸೇರ್ದಾರೆ, ಮಸ್ತ್ ಖುಷಿ ಆವೊಂದುಂಡು. ಹಿಂಗೆ ಓಲ್ಪೋಂಡ್ಲ ಪಂಡ್ರ ಬಡದ ಒಂಜಿ ಪೆರ್ಮೆ ಆವೊಂದುಂಡು. ನಮ್ಮ ಈ ಪುತ್ತೂರು ಎನ್ನವೇ ಊರು, ಎನ್ನ ಊರ್ಲ ಈ ನಮ್ನದ ಕಂಬ್ಳಗು ಈತ್ ಜನ ಸೇರುವೇರು, ಈತ್ ಮೋಕೆ ತೋಜಾವೇರು ಪನ್ಪಿನ ಓಲು ಬೊಂಡ್ಲ ಯಾನ್ ಹೆಮ್ಮೆಡು ಪನ್ಪೆ ಪಂಡ್ರೆ ಒಂಜಿ ಇನ್ನಿದು ಒಂಜಿ ಸಾಕ್ಷಿ ಆವೊಂದುಂಡು. ನಮ್ಮ ಈ ಕಂಬಳದ ಬಗ್ಗೆ ಮೈಕ್ ಪ್ರಾಣಿ ಹಿಂಸೆ ಕೊರ್ಪೇರು ಪನ್ಪಿನ ಒಂಜಿ ಇಂದು ಬರೊಂದಿತ್ತುಂಡು. ಅಂಡ ಇನ್ನಿತ ದಿನ ಆ ಚೆನ್ನೆ ಪನ್ಪಿನ ಒಂಜಿ ಬೋರಿಗೆ ಆ ನಮೂನೆದ ಮಾನಾದಿಗೆ ಮಲ್ಪಡುಂದಂಡ ನಿಜವಾದ ಅವು ಅವು ಇಡೀ ಲೋಕಗು ಪ್ರಚಾರ ಆವಡು. ನಮ್ಮ ಆತ್ ಮೋಕೆ ತೋಜ ಒಂದುಲ್ಲ, ಈ ಪ್ರಾಣಿದ ಮಿತ್ತು ಮೋಕೆ ತೋಜ ಒಂದುಲ್ಲ ಪನ್ಪಿನ ಅವು ನಿಜವಾದ ವೈರಲ್ ಆವಡು. ಅವಕ್ಕೆ ಹಾಕುನ ಒಂಜಿ ಹಾಕಿ ಕೂಡಲೇ ಅವೇನು ಪ್ರಚಾರ ಮಲ್ಪಿನತ್ತು. ಹಾಕುನ ಅಪ್ಪ ಬಾಲೆಗಳ ಹಾಕೊಂದೇ ಇಪ್ಪಲ್ ಅವು ಅಪರೂಪಕ್ಕೆ ಹಾಕು ನಾವು ಅವುಲ ಮೋಕೆಡ್ ಹಾಕು ನಾವು. ಆಯ್ನ ಹಾಕಿನ ಬಂದು ಹಾಕದ ಕೆರೆದು ಪಾಡ್ನ ಅತ್ತು. ಆ ಎಂಚಿನ ಮಾನಾದಿಗೆ ಮಲ್ಪಿನ ಅಂಚಿನ ಆ ಮೋಕೆಲ್ಲ ನಮ್ಮ ಇನಿ ಪುತ್ತೂರುದ ಕಂಬಳದ ಬಗ್ಗೆ ಬಾರಿ ಪೆರ್ಮೆ ಆವೊಂದುಂಡು. ಅಂಚಿನ ಒಂಜಿ ಮಾನಾದಿಗೆ ಮಲ್ದಿನಂತುನಗ ಈ ಒಂಜಿ ಮಲ್ಲ ಚಾವಡಿಗಳು ಎತ್ತದ ಒಂಜಿ ಈ ನಮ್ಮನೆ ಗೌರವ ಕೊರ್ನಿಕ್ ಮಾತರಿಲ್ಲ ಸೊಲ್ಮೆ ಸಂದ ಒಂದುಲ್ಲೆ. ಇಂದೆ ಕಾರಣ ಆಯ್ತ ಸಂಘಟಕರಿಗೆ ಮಾತರಿಲ್ಲ ಮಸ್ತ್ ಮಸ್ತ್ ಸೊಲ್ಮೆಲ್. Thank you. ಒಲಿತು ಪಾಡೊಚ್ಚಿ ನಲ್ಲ ಸುಮಾರು ಜನ ಪಾತೆರ ಉಂಟು. ಕೂದಲು ತುಂಬಾ ಹೋಗಿದೆ, ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ಸೊಪ್ಪು ಹೇಳುದಿಲ್ಲ ಮತ್ತೆ ಸೊಪ್ಪು ಅಂತ ಸೊಪ್ಪು. Thank you sir, thank you, thank you. ಖುಷಿ ಅಂಡ ಚಪ್ಪಳ ತಟ್ರ ಪಾನಡೊಂದು.